ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೆಲ್ಲರ ಮಾತೆಲ್ಲ ನಿಗುತ್ತು ಒಂದೆಲ್ಲರ ಬಾಗಿರತಿ ಕನ್ನಡ ಲಾಕ್ಸ್ ಫ್ರೆಂಡ್ಸ್. ಇನಿ ಬಲ್ಪುಗೆ ವಿಡಿಯೋ ಅಂತಂದ್ರೆ ಯೋಗ ಪುರ ಆಂಡ್ ಯೋಗ ಅದು ನನ್ನ ಒಂಜಿ ಕಷಾಯ ಬರ್ಪೆ ಪಣೊಂದಿರಲಿ ಪದೇ ಪದೇ ಅಂದ್ರೇನೆ ಎಣ್ಣೆ ಹಚ್ಚಿ ದಿನೋಲಂದೇನು ಪಂದ್ರೆ ಪಂಡ ಡೈಲಿ ಲಾಗ್ ಬಂಡ ಇಂಚೇನೆ ಏಪಲ ಡೈಲಿ ನಮ್ಮ ಪಂಡ ಎಷ್ಟ್ರ ಬೇತೆ ಬೇತೆ ಕೆಲಸ ಮನ್ಪುನೆ ಬೊಕ್ಕ ಪಂಡ ಒಂಜು ಏನು ಮಾಡ್ರೇಡು ಬೊಕ್ಕ ಅಂಚಪುರ ಇಂಚಿನ 700 ಬೊಕ್ಕ ಅಂಚಪುರ ಪಂಡ ಬುಲ್ಪುಗು ನಮ್ಮ ದಿನೋಲ ಎಂಚಿನ ಮಲ್ಪ ಅವೇ ಅಂಚಿನ ಅವೇನೇ ಬೇಲೆ ಮಲ್ಪಡತ್ತದೆ ಬೇತೆ ಮಲ್ಪಲೆಕ ಇಂಚಿ ಅಂಚ ಪಂಡ ಫಸ್ಟ್ ಎನ್ನ ಏಪಲ ಯೋಗದ ವಿಡಿಯೋ ಮಂತ್ ಜೀತನ ಇಟ್ಟಲ್ಲ ಯೋಗ ಮಂತದ ಸುದರ್ಶನ ಕ್ರಿಯೆ ಪುರ ಮನ್ಪೇನು ಸುದರ್ಶನ ಕ್ರಿಯೆ ಮಂತದ ಕೈನು ಪೂರ ಕಷಾಯ ಪುರ ಬರ್ಪುನೆ ಓಕೆನಾ. ಕಷಾಯ ಪುರ ಬರ್ಪುನೆ ನೆಕ್ಸ್ಟ್ ನನ್ನ ಬೊಕ್ಕ ಅರಿಪುರ ಕಡೆ ದೀತು ಹೊಂಡ ಬತ್ತದ ಹಿಂಗೆ ಅಟ್ಟೆ ಮಲ್ಪರೆ ಸರಿಯಾಗ್ಬೋದು. ಇನಿ ದೋಸೆಗೆ ಅರಿ ಪಾರ್ದೆ ನಾನು ದೋಸೆಗೆ ಅರಿ ಕಡೆದ ಅವಡತ್ರ ದೋಸೆಗೆ ಅರಿ ಕಡೆದಾದ ಬೊಕ್ಕ ಯೋಗ ತಗೊಂಡೆ ನಾ ವಾಕಿಂಗ್ ಹೋಗ್ತೀನಿ ಬೊಕ್ಕ ಅದಾಯ್ತಪ್ಪ. ಬೊಕ್ಕ ಅಂಚನೆ ಎಂಕ್ಲಿಗೆ ಇನಿ ಮಂದಿರೋಡು ಬೇಲೆ ಉಂಟು ಪಂಡ ರಾತ್ರಿ ಆಟ ಉಂಡು ಟೈಮ್ ಯಾನು ಬತ್ತದ 11 ವರ್ಷ ದುಂಬುದ ನೆಟ್ಟ ಆವದಿತ್ತನಿಗೆ ಏನು ಕೊತ್ತುಜಿ ಅಂಡ ಯಾನು ಬತ್ತನೆ ಹಿಡ್ದಕ್ಕ ಯಾನು ಮದುವೆ ಆದ ಬತ್ತನೆ ಹಿಡ್ದಕ್ಕ ಫಸ್ಟ್ ಟೈಮ್ ಯಕ್ಷಗಾನ ಅವನುಂಡು ಅಂಚ ಮಸ್ತ್ ಖುಷಿ ಪಂಡ ಇಂಕ ಯಕ್ಷಗಾನ ಪಂಡ ಮಸ್ತ್ ಇಷ್ಟ ಎನ್ನ ಪೊಪ್ಪಗ ಅಂಚೆ ಮಸ್ತ್ ಇಷ್ಟ ಇರ್ತದೆ ಅಂಚ ಪಪ್ಪನ ಹುಟ್ಟು ಗುಣ ಅದಿ ಪಪ್ಪನ ಒಂದು ಗುಣ ಎಂಕ ಬರ್ತಿತ್ತಂಡ ಎಂಕ ಮಸ್ತ್ ಇಷ್ಟ ಯಕ್ಷಗಾನ ಪಂಡ ಮುಟ್ಟ ಯಕ್ಷಗಾನ ಮಲ್ಪೇರು ಪಂಡ ಎಂಕ ದಾ ಒಂಜಿ ಖುಷಿ ಆಗಿತ್ತಂಡೆ ಅಂಚ ತೂಕ ಅಂಚ ಇನಿ ಅಡೆ ಬೇಲೆಗ್ಲ ಪರಂಡು ಅಡೆ ಬೇಲೆ ಪುರ ಪೋನಾಗ ಐನಾತ್ ವಿಡಿಯೋ ಕವರ್ ಅನ್ಪರ ತೂಪೆ ಪಂಡ ಬೇಲೆ ಮಲ್ಪನಾಗ ಬಂಗಾಳ ಹಾಕೊಂಡು ಆಂಡಲ ಪಂಡ ಈಗ ಬೇತೆ ಎಲ್ಲ ವಿಡಿಯೋ ಮಲ್ಪನಾಗ ಇಜ್ಜಿ ಎನ್ನೊಟ್ಟಿಗೆ ಪಂಡ ಯಾನ ವಿಡಿಯೋ ಯಾನೇ ಮಲ್ಪುಡು ಸೆಲ್ಫಿ ವಿಡಿಯೋನೇ ಮಲ್ಪುಣೆ ಅಂತ ಜಾಸ್ತಿ ನಿಕಲ್ ತೂದಿಪ್ಪಾರು ಅಂಚ ಏನಾದ್ರೆ ಇಂಕಂದೆ ಮಸ್ತ್ ಬಂಗ ಹಾಕೊಂಡು ಅಂಚ ತೂಕ ಬುಕ್ಕ ಅಲ್ಪ ಎರಡನೇ ದಿಕ್ಕ ವಿಡಿಯೋ ಮಲ್ಪರ ಪಂಪೆ ಖಂಡಿತ ಓಕೆನಾ. ಇನಿ ದಾದನ ಗೊತ್ತುಜಿ ಮಸ್ತ್ ಗಾಳಿ ಬರೋನುಂಟು ಬರ್ಸ ಬರ್ಪುಣ ಅದಾಯ್ತು ಸಂಗತಿಯಿಂದ ಗೊತ್ತುಜಿ ಗಾಳಿ ಬರ್ಪುಣ ಬಡ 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 ಅವನೊಂದು ಬಿದ ಹಿಡ್ದು ಪೂರ ಗಾಳಿಗೆ ಜೋರು ಗಾಳಿ ಉಂಡು ಬೊಕ್ಕ ನನ್ನ ಚಳಿ ಸ್ಟಾರ್ಟ್ ಅಂಡು ಆಲೆ ಕೊಡು ಇನಿ ಚಳಿ ಜಾಸ್ತಿ ಇಪ್ಪು ಆಟೋದ ಅಲ್ಪ ಬಂಡ 8 ಗಂಟೆ ಸ್ಟಾರ್ಟ್ ಆಗ ಮತ್ತೆ 8 ಗಂಟೆ ಹಿಡಿದು 1 ಗಂಟೆ ಮುಟ್ಟ ನಾಗ ತಂಬಿಲ ಪಂಡದ ಯಕ್ಷಗಾನದ ಪ್ರಸಂಗ ಸೂಪರ್ ಯಕ್ಷಗಾನ ಏನೋ ತುಂಬ ತೂತೆ ಇಂದ ಯಕ್ಷಗಾನ ಆಂಡಲ ಕೊಡ ತೋಡೊಂದು ಆಸೆ ಪಂಡ ಆಸ್ತಿ ಇಷ್ಟ ಎಂಕ ಯಕ್ಷಗಾನ ಪಂಡ ಇಷ್ಟ ಬೊಕ್ಕ ದಾದನ ಗೊತ್ತಿದ್ದಿ ಒಂಜಿ ಯಕ್ಷಗಾನದ ವೇಷ ಪುರ ಪಾಡ್ತು ಎಂಕ ಆ ಆಸೆ ನಂಜಿ ಈಡೇರಿಸೋಡು ಒಂದುಂಡು ಏಪ ಆಸೆ ಈಡೇರಿಸ ದಿನ ಬರ್ಪುಂಡ ಗೊತ್ತುಜಿ ಆಯ್ನಾತ್ ಬೇಗ ಅಂಚಿನ ದಿನ ಬರಳಂದು ಏನ ದೇವರ ಭೇಟಿನೇ ಅಂಚ ಮಸ್ತ್ ಇಷ್ಟ ಪಂಡ ಸಂಬಂಧಕ್ಕೆಲ್ಲ ಇರುಡ್ಲೇ ಯಕ್ಷಗಾನುಡು ಆನಲ ಇಂಟ ಅಂಚಿನ ಒಂಜಿ ಯೋಗ ಬೋಡತ್ತೆ ಅಂಚ ఒక ಎನ್ನ ಮಗಕ್ಕೆ ಬಂದೊಂದು ಯಕ್ಷಗಾನ ಕಲ್ಪ ಮಗ ಅಂದು ಆಯ್ಕೆ ದಾದನ ಯಕ್ಷಗಾನೋಡು ಇಷ್ಟ ಇಜ್ಜಿ ಆಯ್ಕೆ ತಬಲೋಡು ಇಷ್ಟ ತಬಲ ಹತ್ತೊಂದು ಅಂಚ ಒಂಜಿ ಉನ್ನತ ಚೆಂಡೆ ಮಸ್ತ್ ಇಷ್ಟ ಅಂಚ ಅವೇನು ಕಲ್ಪಾರ ಕಡಕ್ ಬಿಡು ನಿನ್ನೆ ಅಂಡ ಇತ್ತೆ ಸದ್ಯೋಗ ಅವನು ಇಜ್ಜಿ ತೋಡು ನೆಕ್ಸ್ಟ್ ఆయన ಕಲ್ಪಾರ ಆಪ್ನ ಅಂದ ಇಕ್ಕನಲ ಪವರ್ ಆಪ್ನದು ఆయన ಸೆಂಟ್ರಲ್ಗೆ ಡೆರಿಸಾಗ ಆವಾಗ ಏನದು ನಿಕ್ಲಿಗೆ ಬುಕ್ಕ ಮಾತ್ರ ದೇಪೆ ಪರ ಕಷಾಯ ಪರಡು ಬುಕ್ಕ ಅರಿಗಡೆ ಎರಡು ಬುಕ್ಕ ಪೋಡು ಟೈಮ್ ಒಂದು ಬರ್ತದೆ ಜಾಸ್ತಿ ಏನು ವಿಡಿಯೋಡು ಪಾತ್ರ ಅಂತ ನಾನು ಪಾತ್ರ ಒಂದು ಇರ್ಬೇಕು ಆವಾಪದ ನಾನು ನಿಕ್ಲಿಗೆ ಬುಕ್ಕ ಮಾತಾಡೋದಕ್ಕೆ ಬಾಯ್ ಫ್ರೆಂಡ್ಸ್. ಏನು ಪಿತಡಿಗೆ ವಾಕಿಂಗ್ ಈಗ ಗಂಟೆ ಆಂಡ್ ಐನಾಂಡು ನಾನು ಬತ್ತನಾಗ ಏನು ಪದೇ ಪಲ ಪಿತಾಡುವೆ ಅಂಜ ಇನಿ ಪೋರ ಇಜ್ಜಿ ಎಣ್ಣೆ ಒಂದಿತ್ತ ಬುಕ್ಕ ಪೋಯಿಂದು ಪಂಡ ನನ್ನ ಇಲ್ಲಡೆ ಕೊಂಡ ಹಿಂಗೆ ಆಪುಜಿ ವಿಕಾಸ್ಗೂ ರಜೆ ದಿಕ್ಕೊಂಡು ಬರ್ತಂಡು ಅಂಚ ಇಲ್ಲಡೆ ಕೊಂಡು ಆಪುಜಿತ್ತೆ ಎಕ್ಸಾಮ್ ಅವನುಂಡು ಎಕ್ಸಾಮ್ ಆಯ್ಬಿಟ್ಟಿಗೆ ರಜೆ ದಿಕ್ಕೊಂಡು ಕ್ರಿಸ್ಮಸ್ ರಜೆ ಆ ಕ್ರಿಸ್ಮಸ್ ರಜೆ ಇಟ್ಟು ಇಲ್ಲಡೆ ಹೋಡೊಂದಿಲ್ಲ 2 ದಿನ ಅಂಚ ಪೋಯಿಂದ ಎಂಕ್ ವಾಕಿಂಗ್ ಮಲ್ಪರ ಆವಂದು ಅಂಡ ಮಲ್ಪೊಡು ಅಂಚತ್ತು ಪಂಡ ಯಾನ್ ನನ್ನ ಫ್ರೆಂಡ್ ಎಲ್ಲ ಪೋಪ್ಲೆಕ್ಕ ಎಂಕ್ ಸರಿ ಆವಂದು ಅಲ್ಪ ಯಾನು ಸಿಂಗಲ್ ಆದಿ ಓಡಾಪುಡು ಅಂಚ ಅಣ್ಣ ಬುಡಿಯ ರಜ್ಜಿ ಅಲ್ಪ ಓಡು ಈ ಜಿನ್ನ ಬುದ್ದು ಹೋಗುಡು ಅಂಚ ಸರಿ ಅಪ್ಪಗ ಯಾನು ವಾಕಿಂಗ್ ಹೋದ್ ಬರ್ಪೆ
खुद बतते मीटिंग मनपे चाय अंड चाय दिए कचपुला बेचमंते कच बेचंतद मुप्प हरी कडेद ಕೂಡ दिए ಪಂಡ ಕುಂಟುದಾಯಿ ಮುಚ್ಚಿ ದೀಪುನು ಎಣ್ಣೆ ದೀಪಾರು ಕೆಲವರು ಕುಂಟು ಪಂಡ ಒಂಜ ಕೆಲೆಂಜಿ ಕೊಳ್ಳುಂಡು ಹೋಯ್ತಿಂಡ ಪಲ್ಟಿ ಉಡ್ಸಿದ್ದು ಅಂಡು ಎಂಕಲ್ನಾಡು ಪಲ್ಲಿ ಜಾಸ್ತಿ ಉಂಡು ಏರೆಗನಲ್ಲ ಪಲ್ಲಿಗೆ ಮರ್ದು ಗೊತ್ತಿತ್ತಂಡ ಅವೇ ನಂಜಿ ಕಮೆಂಟ್ ಅನ್ಬಿಡಿ ಓಕೆ ಸರಿ ಅಪ್ಪ ಯಾನು ಹೋಗಿ ಬರ್ಪೆ ಬೊಕ್ಕನಿಕ್ಕಿಲ್ಲ ಪಾತ್ರೆ ದಿಕ್ಕು ವಾಕಿಂಗ್ ಹೋದು ಮತ್ತೆ ಮಸ್ತ್ ಸುಸ್ತಾಗಲ್ಲ ಸಾಕಂಡ ಅಂಜನ ಅಡ್ಡಿಗೆ ರೆಡಿ ಅನ್ಪೆ ಪಂಡ ಅಡ್ಡಿಗೆ ರೆಡಿ ಆದುಂಡು ಮೈತ ನಾನು ಇಂಜಿ ತುಕ ನಾನು ಬೊಕ್ಕ ತಿಕ್ಕು ಪಂಡ ಬೇಲೆ ಎಲ್ಲ ಹೊರಂಡು ಬಂತೇನೆ ಕಡೆ ಮಂದಿರೋಡು ಬೇಲೆ ಉಂಡು ಒಂದು ಅಂಚ ಪೋದೆಗೆ ತಿಕ್ಕೋದು 5 ವೀಡಿಯೋ ಮಂತನ ಗೊತ್ತಾಕೊಂಡು ಆಯ್ತು ಓಕೆನಾ ಈ ಓಕೆ ಓಕೆ ಬಂದ್ಪುಣೇನು ಸುಮಾರು ಜನ ಪನ್ನೋಡ್ ಚಕ್ಕ ಏನು ಅನ್ಪುಳೇನು ಪನ್ನೊಂದುಲ್ಲಾರ ಅವು ಆಪುನೇ ಇಜ್ಜಿ ಬಂದ ಎಂಕ ಅವು ಪಂಡದ ಅಭ್ಯಾಸ ಆಯಿನ ಅದಾಯ್ತು ಸಂಗತಿ ಗೊತ್ತಾಗುದು 10 ಸತಿ ಎಲ್ಲ ಓಕೆ ಓಕೆ ನನ್ನ ಹಸ್ಬೆಂಡ್ಲ ಪನ್ನೊಂದ್ರೆ ಓಕೆ ಓಕೆ ಅಂತ ಪನ್ಪುನೇನು ಕಮ್ಮಿ ಅನ್ಪುಂದು ಅವು ಆಪುನೇ ಇಜ್ಜಿ ತೂಕ ಟ್ರೈ ಮನ್ಪೆ ಆಯ್ನಾತು ಓಕೆ ಪನ್ಪುನ ಕಮ್ಮಿ ಅನ್ಪರೆ ಅವತ್ತ ಸರಿ ನಾನು ಬೊಕ್ಕಟಿಕ್ವೆ ನಾನು ಎನ್ನ ಬಂಗಾರ ಕೊಟ್ಟಿಲ್ಲ ಅಕ್ಕಿನೇ ಇನ್ನಿಲ್ಲ ಅಕ್ಕನೇ ದಾದನ ಕುಸು ಕುಸು ಖುಷಿ ಚೂರು ವಿಶ್ವ ಉಂಟು ದಾದಕ್ಕೆ ಬಂಗಾರು ಇನಿ ಬುಲಿಪುನೆ ನಮಗೆ ದಾಯಿಗೊಂದು ಗೊತ್ತುಜಿ ಅಕ್ಕನಗನಿ ದಾದನ 3 ಸಾರಿ ಇಚ್ಚಿ ಎನ್ನ ಮಗಕ್ಕೆ 3 ಸಾರಿ ಇಚ್ಚಿ ದಾದನ ಗೊತ್ತುಜಿ ಅದೇ ಒಲ್ಪಗೆ 3 ಸಾರಿ ದಾದೆಪ್ಪ ಇನಿ ಆಟ ಅಂದತೆ ಬಂಗಾರು ಮತ್ತೆ ಆಟ ವಾಪು ಜರೀರು ಆಟ ವಾರಂಡಾಕ ಸೆಲ್ಫಿ ರವಿ ಆ ಬಾಬೆ ಗುಡ್ಡತ್ತಿಗೆ ಬ್ಯಾಡ್ ಬಾಬೆ ತುಳಿ ಅಂದೆ ಇಂಕಲ ಅನ್ನೆಲ್ಲ ಅಕ್ಕಿ ಇನಿ ಓ ಅನ್ನೆರ ಪರೀಕ್ಷೆ ಸಂಸ್ಕೃತ ಕೋಡೆ ಓದುದು ನೀಜ ಅನ್ನೆರ ಇಂಕಲ ಸಂಸ್ಕೃತ ಗೊತ್ತು ಜಿಗೆ ില്ലേ ബാബയുടെ ദോശ പാലാക്കിലേക്ക് കുഞ്ഞു കുഞ്ഞു ദോശ അവേ ബാബ കുഞ്ഞു കുഞ്ഞു ദോശ മാത്രം മാത്രം തിൻപുണെ ഇങ്ങനെ തിനിയാരജ്ജി അബേ തുളി കുഞ്ഞു കുഞ്ഞു ദോശ അതിന് മൈപ്പരയത്ത് പെങ്ങാക്കുന്നുണ്ട് ആയ ಗೊತ್ತುಂಡಾ ಬುಕ್ಕನ್ನಾಗ ಕ್ಲೀಂಬೆಲ್ಲ ಚಾಪರ ಕುಲ್ತೆ ಚಾಪರದ ಹೋದರಂడి ಇಂದು ವಿಕಾಸು ಮೈತನ ದೋಸೆ ವಿಕಾಸ ಮೈತಿನಿ ದೋಸೆ ಈಗ ಬಾರಿ ಖುಷಿ ಈಗ ಪಲ್ಲೆ ಪಲ್ಲೆ ಅವನು ಪಲ್ಲೆ ಪಲ್ಲೆ ಅನ್ಪಿ ಅನ್ನೆ ತೀರ್ಥಕುಲ್ಲುದು ಎಂದು ಬಾಬೆಲ್ಲ ತೀರ್ಥಕುಲ್ಲೊಂದು ತಿನ್ನೊಂದುಲ್ಲೇ ಅತ್ತೆ ಬಾಬೆ ದಾದ ಅಂಪು ನೀರು ಇನಿ ಆಟ ಉಂಡಿ ಆಟ ಹೋರಂಡಿ ಹೋಪಾರ ಆಟವು ಭೂತ ಉಂಡಿಗೆ ಭೂತ 2 ಭೂತ 2 ಭೂತೊಂಡಿಗೆ ಎಂದು ಆಟೋಡು ಬರ್ಪುಂಡು ನಲ್ತೊಂದು ಬುಲಿಪರಂಡೆ ಭೂತ ತೂಜು ಬೊಕ್ಕ ಬರ್ಪುಂಡು ಇದೇ ಗತ್ತು ನಮ್ಮ ಕುಳ್ಳಿನಡಿ ನಲ್ತೊಂದು ಕುಳ್ಳಿನಡೆ ಬರ್ಪುಂಡು ಒಂದು ಅವಳು ಮಂದಿರೋಡು ಇರ್ನ ಮಂದಿರೋಡು ಇರೇ ಕಾಜಿಪು ಹೊಡ್ಚಾ ಕಾಜಿಪು ಬೊಕ್ಕ ತಾನೆ ದೇತೋ ನಂದೆ ಚೂರಿತ್ತನೆ ಅಪ್ಪ ಬೊಚ್ಚದೆ ಕಾಜಿಪ್ಪ ಬೇಗ ದೇತೋನೆ ಬೆಚ್ಚುಂಡು ನುಪ್ಪು ಪ್ರದಿಯೇ ಪಂಡ ನುಪ್ಪು ಪ್ರದೀದೆ ಪೋಯಿಂದ ಕಾಜಿ ಪುಂಡು ಬನಿಟ್ಟು ಯಾರು ಅಂಚ ನುಪ್ಪು ದೀರ್ದೆ ಬುಕ್ಕ ಚುನ್ನಲ್ಲ ತಂದು ಪೋರಂಡು ಶಾಲೆಗೆ ಅಂಚ ಅವಪ್ಪ ನಾನು ಬೊಕ್ಕ ತಿಕ್ವೆ ಸಂಕ್ಲು ಹೋಗಿದ್ದಾಡಿಯ ಎಲ್ಲ ಬಾಬೆಲ್ಲ ಯಾನು ಮಂದಿರೋಗು ಬೇಲೆ ಇಟ್ಟಿದ್ದಾಡಿಯ ಬಂದ ಇಂಕಲ್ ಎತ್ತೆಲ್ಲ ಇತ್ತೆ ಅಲ್ಪ ಆಟದ ಕೂರ ಬಂದಾಗ
apa untuk cleaning kurang lancar. Maka nama kita lapis dah dia. Lancar. Ini cukup nih. Oke itu karena yang mandiru pada video ante. Aina tu try mantra video ante pare. Stage ready avundu auto bayyada. Friends apule pura ready anto ondu lirakli. ಆಟದಾಗಲಿ ಫ್ರೆಂಡ್ಸ್ ತರಕಾರಿ ಮುರೋದಿಲ್ಲ ಇತ್ತೆ ವಿಜಯಕವನ್ನ ಇರದಲ್ಲ ಕುಲ್ದು ಜರಿ ಎಂಕ್ಲೆ ಉಳ್ದಿನಿ ಯಾನ ತರಕಾರಿ ಮುರಿ ಕುಲ್ಲೊಡ್ದು ಮೀಡಿಯಾ ಅನ್ಬೋದ ಮೀಡಿಯಾ ಅಂತ ಮನ ಬೊಕ್ಕ ತಿಕ್ಕು ಯಾನು ಅಡಿಗೆದ ಬಟ್ ರೆಡಿ ಆಯ್ತೀರಿ ಅನ್ಕೋಲ್ಲ ಹೌದು ಬಾಲ ತರಕಾರಿ ಮುರೋದಿಲ್ಲ ಅದೇ ಮಲ್ಲಾನೆ ಮಧ್ಯಾಹ್ನ ಮುರಾಳಿ ಪರೀಕ್ಷೆ ಬರೆದಾತ ಬೇಗ ಬೇಗ ಬರಲ್ಲ ಜಿಯನೆ ಆಲೆ ಪತ್ರ ಡೈರೆಕ್ಟ್ ಉಂಟು ಮುರ್ದಾಂಡು ಕೊಂಚ ಲೇಟ್ ಬರ್ತನೆ ಲೇಟ್ ಬರ್ತನೆ ಇವಂಜು ಅಂಚ ದನ ಪಿದ್ದಾಡ್ನೆ ಇಲ್ಲಡಿ ಫ್ರೆಂಡ್ಸ್ ಯಾನ ಬಾಳೆನಲ್ಲಿ ತಂದು ಬರ್ತದ್ದು ಒಂಚೂರು ಜೆತ್ತದು ಪಂಡ ರಾತ್ರಿ ಏನು ಬೇಗ 4 ಗಂಟೆಗೆ ಹಾಕೊಂಡವರ ರಾತ್ರಿ ನೆನಿದ್ರೆ ಮಸ್ತ್ ಕಚೇರಿ ಹಾಕೊಂಡು ಪಂಡ ಆಟ ಐತೇನೆ ಅದವರ ಆಟ ಬಂಡ ಯಕ್ಷಗಾನ ಕೆಲವರಿಗೆ ಆಟ ಬಂಡ ಗೊತ್ತಿಪ್ಪಂದ ಅಂತ ಗೊತ್ತು ಜಿಂಕ್ ಆನಲ್ಲ ವಿಷಯ ಬಂದಮೇಲೆ ಅಂಚ ಚೂ ಜೆತ್ತೆ ಇರ್ತದೆಲ್ಲ ಹಾಕದು ಮನೋಲಿ ಅಲ್ಪ ಎಂಕ ಹೋಟೆಲ್ ಒಂಜಿ ಅಜ್ಜರುಳ್ಳೇರು ಆರಲ್ಪ ದೆತ್ತೊಂದಿತ್ತೀರಪ್ಪ ರೆಡ್ ಮನೋಲಿ ಕೊರಲೆ ಎಂಕಲ ಅಂಡೆ ಅಜ್ಜ ಮನೋಲಿ ಕೊರಿಯರು ಸೂಪರ್ ಉಂಡು ಮನೋಲಿ ಮಲ ಮಲ್ಲ ಉಂಡು ಅಂಚೆ ಅವೇನೆ ಚೂರು ಪಲ್ಯ ಮಾಡ್ತೇವೆ ಅಂದು ಮುಕ್ಕ ಎಂಕ್ಲಿಗೆ ಒಂಜಿ ಒಣಸಾದ ಪೋಲಿ ಹೆಚ್ಚಿಂಡ ಬರ್ತದೆ ಒಣಸಂಡು ಬಣ್ಣಾನೆ 1 ಗಂಟೆ ಅವು ಒಂಜಿ ಒಣಸು ಅಂತದೇ ಪೋಯಿ ಕಣ್ವೇರಿಂದ್ರೆ ಜಾರು ಬರೋದು ಒಕ್ಕ ಅವ್ರ ಅಡಿಗೆ ಅಂತ ದೀಪೆ ಅಂದು ಬೊಕ್ಕ ಬೇಗ ಮೀದು ಪಿದಾರ್ದ ಕುಲ್ಲುಂಡ ಪಂಡ ಚೌಕಿ ಪೂಜೆ ಪುರ ಇಟ್ಕೊಂಡು ಆಟದ ನೆಟ್ ಅವು ಓಲ್ಲ ನಮಕು ತೋರೆ ತಿಕ್ಕುಜಿ ಪಂಡ ನಮ್ಮನ ಕೈತ್ತಲ್ ಆಟ ಆಂಡ ಪುರ ಮಾತ್ರ ನಮಕ್ ತೋರೆ ತಿಕ್ಕು ಅಂತಂದೆ ನಮಕ್ ಬೇತೆ ತಿಕ್ಕಡ ಆಟ ಹೋಗೋಣ ನಮಕ್ ತಿಕ್ಕಂದೆ ಪಂಡ ನಮ್ಮ ಕತೆ ಸ್ಟಾರ್ಟ್ ಆನಾಗ ಪೋಪ ಒಂಜ ಅರ್ಧಗ ಕತೆ ಎತ್ತನ ಪೋಪ ದವೆಂಡ ಬೊಕ್ಕ ಬೊಕ್ಕ ಹೆಡ್ಡೆ ಇಪ್ಪುಂಡು ಹೊಂಡದು ಅವಾಗ ಇಲ್ಲದ ಗಿಟ್ಟ ಇಪ್ಪುನ ನಮಕ ಆ ಒಂಜಿ ಭಾಗ್ಯ ತಿಕ್ಕುನ ಪುರಪ್ಪ ಆಕಲ್ನ ದೇವರಿಗೆ ಆಕಲ್ ಅಲ್ಪ ಕೈ ಮುಗಿನ ರೀತಿ ಪುರ ತೋರೆ ಪುರ ಅಂಚ ಹೆಂಗ ಪೋಡೊಂದು ಮಸ್ತ್ ಆಸೆ ಪಂಡ ಏನು ದುಂಬು ಪುರ ಪೋಂದುಲ್ಲೆ ಪೋಂದಿತ್ತೆ ದೊಡ್ಡ ಮನಕಲ ಇಲ್ಲ ಅಕಲಿಗೆ ಮುಟ್ಟ ಇಪ್ಪತ್ತನ ಆಟ ಪುರ ಅಂಚ ಅಕ್ಕಲ್ ನೊಟ್ಟಿಗೆ ಏನು ಪೋಪೆದೆ 2-3 ಸತಿ ಪೋತೇನೆ ಇದಕ್ಕೆ ಹಿಂಗೆ ಪೋರನ್ ತೆಗಿಜಿ ಮದ್ಮಿಂದ ಏಕೈನ ಆಟ ಫಸ್ಟ್ ಟೈಮ್ ನಿಂತುಪುನ ಮುಖ ತುಂಬೂರ ಪೋತೆ ದೊಡ್ಡ ಮನೆಯಲ್ಲಿ ಆಂಡ ಚೌಕಿ ಪೂಜೆ ಪುರ ಪೋರ ಆತಿಜಿ ಇಂಕ್ ಅಂಚ ಇನಿ ಪೋಡೊಂದುಲ್ಲೆ ಹೆಚ್ಚಿನಕ್ಲೆ ಚೌಕಿ ಪೂಜೆ ಪಂಡ ಇಂಚಿನಂದು ಗೊತ್ತುಜಿ ಅದಕ್ಕೋಸ್ಕರ ಐತ ಒಂಜಿ ವಿಡಿಯೋ ಮನ್ಪುಗಂದ ಎನ್ನ ಆಸೆ ಗೊತ್ತುಜಿ ಆಕಲೇರಕ್ಕೆ ನೋಡತ್ರೆ ವಿಡಿಯೋ ಮಲ್ಪೊಲೆ ಮನ್ಪರ ಬಲ್ಯ ಅಂದ್ ಮನ್ಪೊಲಿನೆಲ್ಲ ಖಂಡಿತ ನಾನು ವಿಡಿಯೋ ಮನ್ಪು ಪಾಡುವೆ ಅಪ್ಪಾಗ ಅದ ಚೌಕಿ ಪೂಜೆ ಬಣ್ಣದ ಆಯ್ತಂದ್ರೆ ನಿಕ್ಲೆಲ್ಲ ಗೊತ್ತಾವು ಆನಪ್ಪಾಗ ಏನು ಪಕ್ಕ ಪಕ್ಕ ಕಚ್ಕೊಂಬಂತದ್ದು ಚಾಯ ಬ್ರದಿ ಇದು ನಿಕ್ಲ ಬೊಕ್ಕ ಪಾತ್ರೆ ತಿಕ್ಕುವೆ ಹೌದಾ.
ಒಂದು ತಿಕ್ಕೋಡಿಗೆ ನಿಜ ಆಗ್ತದೆ. ತಿಕ್ಕು ನೀರು ಹಿಡ್ದು ಗುರುಕುಲ ಇರ್ತದೆ. ನಮ್ಮ ಅಂಡರಿನ ಅಕ್ಕೇರಿ ಇರ್ತದೆ. ಪೆದ್ದಿನ ಚಿರ ಅಪ್ಪೆಂಬೇರು ಹಿಡ್ದು ಓ ಅಕ್ಕಲೇ ಇರ್ತದೆ. ಖಂಡಿತವಾದ್ಲ ಅಲ್ಲಿ ದಾಗಿ ಪಾತ್ರ ಪನಂದುಲ್ಲೆ ಹೇಗೆ